ಚಲಾರ ಮಾತೆಲ್ಲ ಯಾನಿನಿ ಬಲ್ಪುಗೆ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಯಾನಿನಿ ನಿಕ್ಲೊಟ್ಟಿಗೆ ಏನ ಡೈಲಿ ರುಟೀನ್ ಶೇರ್ ಮಂತೊನ್ಗ ಬಂದು ಇನ್ನಿ ವಿಡಿಯೋ ಸ್ಟಾರ್ಟ್ ಮಂತದೆ ಬಲ್ಪ ಫ್ರೆಶ್ ಅಪ್ ಆದ ಪೂರ ಅಂಡ್ ಇಂಕ ಡೈಲಿ ರುಟೀನ್ ಶೇರ್ ಮಾಡ್ಕೊಡು ನೆಂತನಪ್ಪಗೆ ಆಪಲ್ ಇಂಕ ಶುಕ್ರವಾರ ನೆದಿಕೊನೆ ಅಂಚ ಇನ್ನಿ ಶುಕ್ರವಾರ ಅಂಚ ಇನ್ನೀತೆ ಬಲ್ಪ್ಗೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ ಇನ್ನು ಎಂಚಿನ ಮಾತು ಹಾಕೊಂಡು ಯಾನು ಇಡೀ ದಿನ ಎಂಚಿನ ಮಾತು ಮನ್ಪೆ ಇನ್ನು ಮಾತ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತನ್ವೆ ಬಲ್ಪಗು ಲೆಕ್ಕದ ಯಾಪಲ್ಲ ಫಸ್ಟ್ ನೀರು ಪರ್ಕೊಂಡೆಲ್ಲ ಬೇಲೆ ಅವು ಆಲ್ರೆಡಿ ಆತಂಡು ಐತೆ ಫ್ರೆಶ್ ಅಪ್ ಆಯ್ನ ಹಿಡ್ದಕ್ಕಲ್ಲ ಫಸ್ಟಿಗೆ ನೀರೇ ಪರ್ಪೆ ಯಾನು ನಿಕ್ಲೆ ಮಾತ ಗೊತ್ತಿತ್ತಲೆ ಕಣೆ ಪ್ರೆಗ್ನೆನ್ಸಿದು ಹೈಯೆಸ್ಟ್ ಬಾಡಿದು ನೀರು ಬೋಡು ನೀರಿನ ಅಂಶ ಜಾಸ್ತಿ ಪೋಡು ಐಕ್ ಟೈಮ್ ಬಾಜೆಲ್ಲ ಐಜಿನಲ್ಲ ಅಪ್ಪಗಪ್ಪಗ ಚೂಚೂರು ನೀರು ಪರೋಂದಿಪ್ಪುವೆ ಅಂಚ ಯಾನು ನಾರ್ಮಲ್ ಈ ಬಾಟ್ಲೇ ಜಾಸ್ತಿ ಯೂಸ್ ಅಂತಂದಿಪ್ಪೆ ಈ ಬಾಟ್ಲಿಡ್ ಸಾಧಾರಣ ಒಂದೂವರೆ ಲೀಟ್ರ್ ನೀರು ಪತ್ತೊಂಡು ಅಂಚ ಐಟ್ ನೀರು ಕಾಡಿಯಾಕಲೆ ದಿಂಜದಿದ್ದು ಐನೇ ಯೂಸ್ ಮಂತೊಂದಿಪ್ಪುವೆ ಇನಿ ಎಂಕ ಚಾಗ್ ಪದಿಂಜಿ ಮಂತೊಂದುಲ್ಲೆ ಅಂಚ ಐನು ಬೆಯ್ಯರೆ ದೀತೆ ಪದಿಂಜಿನ ಬೇಯರೆ ದೀದು ಮುಳ್ ಬತ್ತದ ಯಾನು ಚೂರು ಅಡಿತೊಂದುಲ್ಲೆ ಅಂಚ ಅಂಡದು ಫುಲ್ಲು ದಲ್ಲ ಕ್ಲೀನ್ ಮನ್ಪೇರೆ ಅಡಿಪೇರೆ ಪತ್ತೇರೆ ಅಂದು ಪೋಪುಜಿ ಒಂಚೂರು ಹೆಂಗೆ ತಾಪುಂಡ ಆತು ಹೆಂಗೆ ದಿಂಜ ಬಗ್ಗೆರೆ ಹಾಪುಜಿ ಅಂಚ ಐನೇಟ್ ಮತ್ತೆ ದಾಳಿಂಬೆ ತಿನ್ನೋದಿಲ್ಲ ದಾಳಿಂಬೆ ಲಂಚನೆ ಡೈಲಿ ತಿನ್ಪುಜಿ ಒಂಜಿ 2 ದಿನಕ್ಕರ ಚೂರು ಚೂರು ತಿನ್ಪೆ ಇತ್ತೆ ಮೂಲು ಚಾಪರ್ರೆ ಕುಲ್ದೆ ಇನಿ ಶುಕ್ರವಾರ ಏನಿರ್ದದು ಬಲ್ಪುಗು ರೈಸ್ ಐಟಮ್ ತೊಂದಿಜ್ಜಿ ಆತೆ ಬಾಕಿ ದಿನ ರೈಸ್ ಐಟಮೇ ಬಲ್ಪುಗು ಚಾಗ್ ತಿಂಡಿಗೆ ಇನಿ ಮಾತ್ರ ಪದೆಂಜಿ ಅವಕ್ಕ ಕನ್ನ ಚಾ ಪೇರ್ಚ ಪರ್ಪೆ ಮೂಲು ಮಾಮಿನ ಅಡಿವತ್ತನ ಹಿಡ್ದಕ್ಕೆ ಪೇರ್ಚ ಪರೊಂದುಲ್ಲೆ ಇಜ್ಜಿನಂಡ ಇಂಕ್ ಕನ್ನ ಚಾನೆ ಇಷ್ಟ ಅವಳ ಬೆಲ್ಲದ ಕನ್ನ ಚಾ ಪರ್ಪುಣೆ ಯಾನು ಚಾ ಪರ್ದು ಪುರಾಂಡ್ ಚಾ ಪರ್ದಕ ಒಂಜಿ 10 ನಿಮಿಷ ಇಲ್ಲದ ಉಲ್ಲ ಇದೆ ವಾಕಿಂಗ್ ಮನ್ಪೆ ಚಾ ಪರಿಯೊಟ್ಟಿಗೆ ರೆಸ್ಟ್ ಮನ್ಪುಜಿ ಚೂರು ವಾಕಿಂಗ್ ಮಂತದು ಬುಕ್ಕನೆ ಕುಲ್ಲುನೆ ರೆಸ್ಟ್ ಅನ್ಪಣೆ ಚೂರು ಇಂಚ ಇಂಚ ವಾಕಿಂಗ್ ಮನ್ಪಣೆ ಟೈಮಂಡು ಅಮ್ಮ ಮಿನಿ ಫೋನ್ ಅಂತದು ಪತ್ತೇರೋ ಒಂದಿಪ್ಪೆ ಇಂಚ ಐತೆ ವಾಕಿಂಗ್ ಮಾಡ್ತದಲ್ಲ 10 ನಿಮಿಷ ಆತೆ ಒಂಚೂರು ಪಂಡ ತಿಂದನ ಒಂಚೂರು ಬಂಚಿಟ್ಟು ಚೂರು ಅಂಚಿಂಚಿ ಪೋಡು ಒಂದು ವೈಕ್ ಚೂರು ರಿಲೀಫ್ ಆವಡ ವೈಕ್ ಅಂದು ನಿಂಗ ಸ್ಟ್ರೆಸ್ ಪೂರ್ಣ ಬಂಜಿಗೆ ಬಾಲೆಗೆ ಅಂಚಿಂಚಿ ಮೂಮೆಂಟ್ ಆಯ್ರೆ ಜಾಗೆ ಪೂಜಿ ಎಂಚ ಹೈಕ್ ಪಡೋದು ಒಂದು 10 ನಿಮಿಷ ವಾಕಿಂಗ್ ಮಂತನ ಸೆಟ್ ಹಾಕೊಂಡು ಸರಿ ಯಾನ ಬುಕ್ಕ ತಿಕ್ವೆ ಇತ್ತೆ ಮೂಲಿ ಯಾನ ಕ್ಯಾಲ್ಶಿಯಂ ಟ್ಯಾಬ್ಲೆಟ್ ತೊಂದುಲ್ಲೆ ಯಾಪಲ್ಲ ಕ್ಯಾಲ್ಶಿಯಂ ಟ್ಯಾಬ್ಲೆಟ್ ಯಾಪಲ್ಲ ಬಲ್ಪುಗೆ ತೆತ್ತೊನ್ವೆ ಐರನ್ ಟ್ಯಾಬ್ಲೆಟ್ ಮಾತ್ರ ಮಧ್ಯಾಹ್ನಗೆ ತೆತ್ತೊನೋಡು ಆಂಡ ಯಾನು ಐನು ನೈಟ್ ತೆತ್ತೊನ್ವೆ ದಾಂಡ ಸ್ಟಾರ್ಟಿಂಗ್ ಇಂಕ್ ವಿಟಮಿನ್ ಟ್ಯಾಬ್ಲೆಟ್ ಇತ್ತು ನಾವು ಅವು ಇಂಕ್ ನೈಟ್ ತೆತ್ತೊಂಡ್ರೆ ಅಂಚ ಐರನ್ ಟ್ಯಾಬ್ಲೆಟ್ ನೈಟ್ ತೆತ್ತೊನ್ವೆ ಇತ್ತೆ ಮೂಲು ಮಧ್ಯಾಹ್ನಗೆ ಕಜ್ಪುಗು ಬೀನ್ಸ್ ಕಟ್ ಮಂತೊಂದುಲ್ಲೆ ಮಧ್ಯಾಹ್ನದವು ಅಡಿಗೆ ಯಾನ್ ನಾರ್ಮಲ್ ಅದು ಯಾನ್ ಅಡಿಗೆ ಪೋಪುಜಿ ಮಾಮಿ ಮನ್ಪುವೆರು ಇನಿ ಮಾತ್ರ ಕಜ್ಪು ಮಾತ್ರ ಯಾನೆ ಮಂತಂದುಲ್ಲೆ ಕಜ್ಪು ಒಂದು ಬೀನ್ಸ್ ಎಂಕ್ ಉಪ್ಪು ಕರಿ ಪೂರ ಆತು ಇಷ್ಟ ಆಪುಜಿ ಅಂಚ ಪಲ್ಯ ಮನ್ಪುಗ ಅಂಡದು ಇತ್ತೆ ಕಟ್ಟಿಂಗ್ ಮಂತೊಂದುಲ್ಲೆ ನುಪ್ಪು ಆಲ್ರೆಡಿ ಮಾಮಿ ದೀತಿರು ಅಂಚ ಯಾನ್ ನನ್ನದೇನು ಕಟ್ಟಿಂಗ್ ಮಂತದು ನೇನ ಕಜ್ಪು ಒಂಜಿ ಮನ್ಪೆರುಂಡು ಆತೆ ಇತ್ತೆ ಯಾನು ಬೀನ್ಸ್ ಪಲ್ಯ ಮನ್ಪೆರೆ ಕಡಾರ ಪಾಡ್ರೆ ಅಂದು ಬತ್ತೆ ಯಾನು ಹೆಚ್ಚ ಕುಲ್ಲುದು ಒಂತೆ ಬೇಲೆ ಮನ್ಪೆರೆ ತುಪ್ಪೆ ಹೆಂಕ ಆಪುನಾತು ದಯಪಂಡೆ ಇಂಕ ಜಾಸ್ತಿ ಪೊರ್ತು ಉಂತೆರೆ ಪತ್ತೆರೆ ಪೂರ ಆವೊಂದಿಜ್ಜಿತ್ತೆ ಭಯಂಕರ ಕಾರ್ಬೇನೆ ಸ್ಟಾರ್ಟ್ ಆಪುಂಡು ಹಿತ್ತಿತ್ತು ಒಂಚೂರು ಜಾಸ್ತಿ ಆತಂಡು ಪಂಡ
ನಾರ್ಮಲ್ ಅವು ಮಾತ ಪಂಡ ವೆಯ್ಟ್ ಜಾಸ್ತಿ ಅನ್ನಾಗ ಕಾರ್ದ ಮಿತ್ತು ವೆಯ್ಟ್ ಬೂರ್ನ ಇರ್ದು ಅದು ಒಂಚೂರು ಕಾರ್ ಬೇನೆ ಮತ್ತು ಸ್ಟಾರ್ಟ್ ಆತಂಡು ಅಂಚ ನಾವು ಜಾಸ್ತಿ ಇಪ್ಪುಂಡು ಅಂಚೈನೇಟ್ ಕುಲ್ಲುದು ಮನ್ಪೆರ ಆಪುಣ ಏನು ಐನಾತ ಕುಲ್ಲುದೇ ಮಂತದು ಅದು ರೆಡಿ ಮಂತದೆ ಕೊಂತದು ಮನ್ಪುವೆ ಇಕ್ಲು ತೋನಿತ್ಲೆಕ ಯಾನ್ ಕಂಟಿನ್ಯೂಸ್ ಸುಮಾರು ಪರ್ತು ಉಂತದೆ ಬೇಲೆ ಮಂತನವೇ ಉಂಡು ಯಾನ ಇನ್ನೆಡೆಟ್ ಪೋದು ಎಂಕ್ ಚೂರು ಚೂರು ಕುಲ್ಲುದು ಪೂರ ಬರೋಂದು ಇತ್ತೆ ಯಾನ್ ಆಪುಜಿಂಕ್ ಜಾಸ್ತಿ ಅಂಚಿಂಚಿ ಜಾಸ್ತಿ ಪೋಂಡಂಡಲ್ಲ ಉಲಗ ಒಂದು ಸೊಂಟದಲ್ಲಿ ಪಡ್ದೆ ಬೇನೆ ಸ್ಟಾರ್ಟ್ ಆಪುಂಡು ಅಂಚೈನೇಟ್ ಚೂರು ಚೂರು ರೆಸ್ಟ್ ಮಂತದು ಬೇಲೆ ಮನ್ಪುವೆ ಎಂಕೆ ಏತಾಪುಂಡು ಆತೆ ಮನ್ಪು ಬೇಯಾನ್ ಇಲ್ಲದ ವೇಳೆ ಪೂರ ಏನಾದ ಮೇಲೆಗೆ ಒಯ್ತು ಪಾಡೊಂದು ಮನ್ಪುಜಿಯಾನು ಹೆಚ್ಚ ಮಾಮಿ ಎಂಕ ಅಂಚ ಪೇಲೆ ಮನ್ಪಿರ ಪುಡ್ಪುಜೀರು ಆರು ಮನ್ಪುವೇರು ಹೆಚ್ಚಲ್ಲ ಮುಲೇತೆ ಅಡಿಗೆ ಆಪುನೇಟೆಟ್ ಬಡ ಒಂದು ಇತ್ತಂಡು ಅಂಚ ಒಂಜಿ ಇಂದು ಮೂಸಂಬಿ ಕೊಂತು ದೀದಿತ್ತೆ ಐನಿತೆ ಕಟ್ ಮಂತು ತಿನ್ನೊಂದುಲ್ಲೆ ಇಂಚನೆ ಹಿಟ್ಟಿಟ್ಟಿಟ್ಟು ಬಡ ಅನ್ನಗದಲ್ಲ ಫ್ರೂಟ್ಸ್ ಇತ್ತನೆಂಡ ತಿನ್ನೊಂದಿಪ್ಪೆ ಡೇ ಟೈಮ್ ಹೆಚ್ಚೆಲ್ಲ ಫ್ರೂಟ್ಸೇ ತಿನ್ಪನೆ ಸ್ನ್ಯಾಕ್ಸ್ ಮತ್ತು ಬೈಯದ ಪೊರ್ತುಗು ಮತ್ತು ತೆತ್ತೊನ್ವೆ ಆತೆ ಡೇ ಟೈಮ್ ಫ್ರೂಟ್ಸ್ ಇತ್ತನ ಫ್ರೂಟ್ಸೇ ತಿನ್ಪೆ ಫ್ರೂಟ್ಸ್ಗ್ಲ ಹೆಚ್ಚ ನೀರ್ದ ಅಂಶ ಇಪ್ಪುನಂಚಿನ ಫ್ರೂಟ್ಸೇ ಜಾಸ್ತಿ ದೆತ್ತೊನ್ವೆ ಪಂಡ ಖಾಲಿ ನೀರೇ ಪರ್ದು ಇಂದು ಮನ್ಪುನೆತ್ತು ಇಂಚಿನ ಫ್ರೂಟ್ಸ್ ಐಟಮ್ ಮಾತ ನೀರ್ದ ಅಂಶ ಇಪ್ಪುನಂಚಿನನೆ ದೆತ್ತೊಂಡೆಂಡ ಆ ರೀತಿ ಇಡ್ಲ ದೇಹಗ್ ನೀರ್ದ ಅಂಶ ತಿಕ್ಕೊಂಡೊಂದು ಅಂಚ ಜಾಸ್ತಿ ಮೂಸಂಬಿ ಚಿತ್ತುಪುಲಿ ಬೊಕ ಎಂದು ದಾಳಿಂಬೆ ಅಂಚಿನವೆ ಬೊಕ ಸ್ನ್ಯಾಕ್ಸ್ ಐಟಮ್ ಮತ್ತು ತಿನ್ಪುನೆ ಬಾರಿ ಕಡಿಮೆ ಯಾನು ಕೆಲವೊಂದ್ಸಲ ಆಸೆ ಅನ್ನಂಡ ಮಾತ್ರ ತಿನ್ಪೆ ಇಜ್ಜಿನಂಡ ತಿನ್ಪುಜಿ ಬೊಕ ಸ್ವೀಟ್ಸ್ ಇತ್ತೆ ಒಂಚೂರು ಕ್ರೇವಿಂಗ್ಸ್ ಜಾಸ್ತಿ ಸ್ವೀಟ್ ತಿನ್ನೋಡು ಪಂದು ನಿಜವಾಗ್ಲೂ ತಿನ್ನಿಯರ ಬಲ್ಲಿಗೆ ಕಮ್ಮಿ ತಿನ್ನೋಡು ಎಂಕೊಂಚೂರು ಆಸೆ ಜಾಸ್ತಿ ಎಂಕ ಆಸೆ ಕಂಟ್ರೋಲ್ ಅನ್ಪೇರ ಆಪುಜಿ ಅಂಚೈನೇಟ್ ಬುಕ್ಕ ಅವತ್ತಂದೆ ಎಂಕ ಕನ್ನೆ ಸಲ ಎಂಕ ಶುಗರ್ ಟೆಸ್ಟ್ ಮಂತ್ನಪಕ ಶುಗರ್ ಲೆವೆಲ್ ಅದು ಕಮ್ಮಿ ಇತ್ತಂಡು ಅಂಚೈನೇಟ್ ತೊಂದರೆ ಇಜ್ಜಿ ಯಾನು ಸ್ವೀಟ್ ತಿನ್ಪುನೆಕ್ ಇತ್ತೆ ವನಸ್ಸಿಗೆ ಕುಳ್ಳದೆ ವನಸ್ ತೊಟ್ಟಿಗೂ ಚೂರು ಕೊಜಪುಲ್ಲದೆ ತೊಂದೆ ಬೊಕ ಬೀನ್ಸ್ ಪಲ್ಯ ಎಂಕ್ ಪೇರ್ದ ಐಟಮ್ ಅವು ಮಾತ ಇಂಕ ಒಂಚೂರು ದೂರ ಎಂಕ್ ದುಂಬೆ ಆಪುಜಿ ಪೇರ್ದ ಐಟಮ್ ಅಂಡ್ಲ ಇತ್ತೆ ಒಂಚೂರು ಪೇರ್ ಪಾರ್ರೆ ಸ್ಟಾರ್ಟ್ ಮಾಡ್ತದೆ ಅವತ್ತಂದೆ ಒಂದು ಕೊಜಪ್ ಮಾತ ಅಪ್ಪಗಪ್ಪಗದೆ ತೊನ್ವೆ ಕೆಲವೊಂದ್ಸಲ ಇತ್ತೆ ವನಸಾಯಕ ಪೆರಬ ವಾಕಿಂಗ್ ಮಂತೊಂದುಲ್ಲೆ ಚೂರು ಇಂದು ಅವೇ ಚೂರು ಬಂಜಿ ಫುಲ್ಲ ಜಾಸ್ತಿ ಆದಿತ್ತನೆಂಡ ಚೂರು ಸೆಟ್ ಆಯರ ಬೋಡದು ಒಂಜಿ 5 ನಿಮಿಷ 10 ನಿಮಿಷ ಆತೆ ದಿಂಚ ಇಜ್ಜಿ ವನಸಾಯಟ್ಟಿಗೆ ರಿಲ್ಯಾಕ್ಸ್ ಮಂತನೆಂಡ ಶುಗರ್ ಲೆವೆಲ್ ಜಾಸ್ತಿ ಆಪುಂಡು ಐಕ್ಲಂದು ಎಡ್ಡೆ ಮಧ್ಯಾಹ್ನ ವನಸು ಪುರ ಅದು ಒಂಚೂರು ಪುರ್ತು ವಾಕಿಂಗ್ ಪೂರ ಅದು ಚೂರು ರೆಸ್ಟ್ ಮಂತದು ಬುಕ್ಕೊಂಚೂರು ಜೆಪ್ಪೆ ಒಂಜಿ ಅರ್ಧ ಗಂಟೆ ನಿಂಜೆಜಿ ಜೆಪ್ಪುನಾಗ ಯಾನು ಒಂಜಿ ಒಂದು ತಲೆಮುನು ಒಂಜಿ ಆಧಾರ ಪಂಡ ಬ್ಯಾಕ್ ಪೇಯ್ನ್ ಭಯಂಕರ ಇಪ್ಪುಡು ಬಲ್ಪ ಒಂದು ಬೇಯ್ದು ಬತ್ತನ ಸೊಂಟ ಭಯಂಕರ ಪೇಯ್ನ್ ಇಪ್ಪುಂಡು ಇಂಚ ಒಂಜಿ ತಲೆಂಬು ಮೂಲಿಂಚ ತಿನ್ನಾಂಡ ಒಂದು ಬೆರಿಕ್ ಆಧಾರ ಕೊರ್ಪುಂಡು ಜೆಪ್ಪುನಾಗ ಅಪ್ಪ ಒಂಚೂರು ಪೇಯ್ನ್ ರಿಲೀಫ್ ಆಪುಂಡು ಅಂಚ ಮೂಲನ್ ತಲೆಂಬು ಫ್ರಂಟ್ ಎಲ್ಲ ಒಂಜಿ
ಪಂಡ ಬಂಜಿದಾಡೆಗೆ ಒಂಜಿ ತಲೆ ಮುದಿದು ಜೆಪ್ಪುವೆ ಯಾಪಲ್ಲ ಆಪಗ ಒಂಚೂರು ಸೊಂಟ ಬೇನೆ ತನ್ನ ಬಿರಿ ಬೇನೆ ಪೂರ ಇತ್ತನೆಂಡ ರಿಲೀಫ್ ಆಪನ್. ಮಧ್ಯಾಹ್ನ ವ್ಲಾಗ್ ಉಂತಾಯ್ನಾಲ್ ಬೈಯ ಕಂಟಿನ್ಯೂ ಮಂತಂದುಲ್ಲೆ ಬೈಯಗೆ ಒಂಜಿ ಆ್ಯಪಲ್ ಕಟ್ ಮಂತದ್ದು ತಿಂದೆ. ಐದು ಬುಕ್ಕ ಫ್ರೆಶ್ ಅಪ್ ಆದ್ ಬರ್ತದೆ ಇತ್ತೆ ಮೂಲು ದೋಸೆ ನೈಟ್ಗಿನಿ ದೋಸೆ ಮಂತೆ ಒಂದು ಗೋಧಿದ ಪುಡಿತ ದೋಸೆ ಎಂಪಂಡೆ ಮತ್ತು ಶುಕ್ರವಾರ ಐನೇರ್ದದು ಬುಲ್ಪುಗ್ಲ ನೈಟ್ಲ ರೈಸ್ ಐಟಮ್ ತಿನ್ಪುಜಿ ಮಧ್ಯಾಹ್ನ ಮಾತ್ರ ರೈಸ್ ತಿನ್ಪುನೆ ಅಂಚ. ಎನ್ನ ವನಸ್ ಮಂತ್ ಪುರಾಂಡು ವನಸತ್ತು ಯಾನೇನಿ ನೈಟ್ಗೆ ದೋಸೆ ಮಂತಿತ್ತೆ ಅಂಚ ದೋಸೆ ಮತ್ತು ತಿಂದದಾದ ಚೂರು ರೆಸ್ಟ್ ಮಂತದು ಇತ್ತೆ ಜೆಪ್ಪೆರೆಂದು ಬತ್ತೆ ಇಂದು ಐರನ್ ಆ್ಯಂಡ್ ಫಾಲಿಕ್ ಆಸಿಡ್ ಟ್ಯಾಬ್ಲೆಟ್ ಇಂದು ಆ್ಯಕ್ಚುಲಿ ಇಂಕ್ ಮಧ್ಯಾಹ್ನದ ತೊಂದರೆ ಎಂದು ಉಳ್ಳೇನೆ ಟ್ಯಾಬ್ಲೆಟ್ ಆಂಡ ಯಾ ನೈಟ್ ದೇತೊನೆ ಡಾಕ್ಟರ್ ಪಂತೇರು ಇರೆಗೆ ಗ್ಯಾಪ್ ಅಡ್ಜಸ್ಟ್ ಆಪುಂಡು ಅಪ್ಪಗ ಹಿಂದೆ ತೊಲ್ಲಿ ಬಂದು ಅಂಚ ಯಾ ನೈಟ್ ದೇತೊನೆ ಇಂಚಿನ ಕ್ಯಾಲ್ಶಿಯಮ್ದ ಟ್ಯಾಬ್ಲೆಟ್ ಬುಲ್ಪುಗೆ ತೊನ್ವೆ ಇನ್ನೇನು ಆ್ಯನ್ ಟ್ಯಾಬ್ಲೆಟ್ ನೈಟ್ ದೇತೊನೆ ಅಂಚ ಇಂಚ ನಾನೈತೆ ಮಾತ್ರೆ ಪರ್ಪುನೆ ಜೆಪ್ಪುನೆ ಇಂದಿತ್ತು ಇನ್ನಿತ್ತ ವ್ಲಾಗ್ ಇನಿ ಎನ್ನ ಪ್ರೆಗ್ನೆನ್ಸಿಡ್ ಎಂಚಿನ ಮಾತ ರೂಟೀನ್ ಇಪ್ಪುಂಡು ಡೈಲಿ ರೂಟೀನ್ ಐನಿಯಾನು ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತಂದೆ. ಫುಡ್ ಯಾಪಲ್ಲ ಒಂಚೆ ಲೆಕ್ಕ ಇಪ್ಪುಜಿ ಪಂಡ ಇನಿ ಶುಕ್ರವಾರ ಅಂಚೆ ಇನಿ ತಿಂಡಿ ಒಂಚೂರು ಬೇತೆ ರೀತಿ ಇತ್ತಂಡು ಬಾಕಿ ದಿನ ನಾರ್ಮಲ್ ಅದೇ ಇಪ್ಪುಂಡು ಅಂಚ. ಇನ್ನಿತ್ತು ಇನ್ನಿತ್ತ ವಿಡಿಯೋ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಬೊಕ್ಕ ಇಂಚಿನ ಪಂಡ ಅವೇ ಈ ವಿಡಿಯೋ ಇಷ್ಟ ಆಯ್ತನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಎನ್ನ ವಿಡಿಯೋ ನಿಖಲು ಹೊಸತಾದ ತೊಗೊಂಡಿತ್ತಾನೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ನಾನು ಸಪೋರ್ಟ್ ಮಾಡ್ಪುಲೆ. ಬೊಕ್ಕ ಸುಮಾರು ಕಮೆಂಟ್ಸ್ ಬರೋದುಂಡು ಕೆಲವು ಕಮೆಂಟ್ಸ್ಗೆ ಅಲ್ಪನೇ ಆನ್ಸರ್ ಮನ್ಪುದುಲ್ಲೆ ಕೆಲದಕ್ಕೆ ನಾನೊಂಜಿ ವಿಡಿಯೋ ಐಕಂದೆ ಮನ್ಪುವೆ ಅವತ್ತಂದೆ ನನ್ನಾತ್ ಹೊಸ ಜನಕ್ಕಳು ಬರ್ತದೆ ನಾನು ವೀಡಿಯೋ ತೂದು ಸಪೋರ್ಟ್ ಮಂತಂದುಲ್ಲಾರು ಇಂದಕ್ಕೆ ತುಂಬ ತೂಂದಿತ್ತು ನಗಲ ಇತ್ತೆ ತೂಂದಿ ಉಲ್ಲ ನಗಲಿಲ್ಲ ಎನ್ನ ವೀಡಿಯೋನ ತೂದು ಸಪೋರ್ಟ್ ಮಂತೊಂದಿತ್ತು ಮಾತೆರಿಗಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಇಂಚಾನೆ ಸಪೋರ್ಟ್ ಮಂತೊಂದು ಇಪ್ಪುಲೆ.